puretli. Andi at puretli. Malamala lamundu halakindu. Avani koola lamundu illada ottujje. Kala aval pandige bhai. Toj pala in koola lamundu. Hi guys, welcome back our YouTube channel Tulunada Media. Kugoli dada panda intulu guys kalala mokkar pondurla yanu bokka mami naku matulleru bokka akka naku bokka amma matulum poteru guys ittani illodelle suka itte kalala mokkara koi idangete guys mali guys itte kugoli dada panda kalala mokkar pondurla avulu nikle gontale yanu back camera nanu video alpe guys ಅಲ್ಪ ಫೋನಲ್ಲಿ ಮಾವಿನಟ್ಟು ಮತ್ತೆ ಕ್ಲೀನ್ ತುಚ್ಚಿಬರ್ತೀನಿ ತೋಲಿ ಗಾಯ್ಸ್ ಅಲ್ಲ ಅವಲ್ಲಿ ಮಾವಿನಟ್ಟು ಇಡೀ ಫುಲ್ ಬರ್ಸ ಬರುತ್ತದೆ ಬರ್ಸ ಬರೋದುಂಟು ಗಾಯ್ಸ್ ಅದೇ ಹಾ ఇక్కడ అందే ఇక్కజా అదానే ఇంట్లే ಬತ್ತಿರೋದು ಇಂತುಂಡು ಇಪ್ಪಾಡಿ ಆ ಎಲ್ಲ ವೀಡಿಯೋ ಅಲ್ಲಿ ಹೊರಗೆ ಮಾರ್ವತ್ತದಲ್ಲ ಹಾಕ್ಲಡಿ ಗೊತ್ತದ ನಲ್ಪಿ ಮುರಾಡ್ ನೆಟ್ ಬತ್ತಿತ್ತೆ ನೆಟ್ ಲಾ ಮೆಜ್ಜಿ ಒಕ್ಕಡೆ guys toli alpala lambakondileru ee ammada vidi full varsa varandunu matadi na baka prasad ya bakara dale bakara ja la muto jionjula anta na guys toli dada banda full varsa varandundu guys akla ulelleru alpa kallala ambokkarondolleru yamunchi road side batte mulpa pora mulpon saadindu guys nete poi doka uncha full varsa vaidunore matra paterna matra dala kenandi guys ommodya tole ಒಂಜಿಲ ಕಲಲಾಮ್ ತೋಜಿ ಎಂಕು ಮಾತ್ರ ಸತ್ಯವಂತ ಒಂಜಿ ಕಲಲಾಮ್ ತೋಜಿ ಗೈಸ್ అలార్ పోయిసార్ತಿದಾರು ನಲ್ದನಾರ್ పోయిసారి ರೇನೇತು ಒಂಜಿಸಾರ ಜನದನ್ನ ತುತ್ತೀರ್ ಇರ್ನ ಡ್ಯಾನ್ಸ್ ಈ ಸಾರಿ ಲಂಚ್ ನಲ್ಪಲೆದುಗ
ದಾನೆ ಒಂಜಿ ಕಲ್ಲಲಂಬುದು ಅಜ್ಜಿ ಮುರ ನೆಟ್ಟು ಬತ್ತಿತ್ತ ಐದಂಚಿ ಓದ್ತೇವೆ ತೀರ್ಥ ಪಕ್ಕಡೆ ಇದನ್ನು ಗಾಯಸ್ ತೋಲಿ ದಾದ ಬಂಡ ಒಂಜಿ ಒಂಜಿಲ ಕಲ್ಲಲಂಬಿ ತೋಜ್ಜಿ ಒಂಚೂರು ಬೊಕ್ಕ ವಿಡಿಯೋ ಮಾಡ್ತೇವೆ ಗೈಸ್ ಇತ್ತಲೇ ವಿಡಿಯೋ ಅಲ್ಜಿ ಇತ್ತೇವಲ್ಲ ಇತ್ತೆ ಅಲ್ಪಿ ನಲ್ವಳೆತ್ತೆ ಬರ್ಸಕ ಕುಡ್ಲಾಡಿ ಚಲಿವತ್ತಿತ್ತು ಒಕ್ಲೆ ಒಕ್ಲೆ ಈ ರೋಡ್ ರೋಲ್ಚೆ ಕಲ್ಲಲಂಬು ಕಡ್ಪಿ ಆಟ ಆಡಿ ಗಾಯ್ಸ್ ತೋಜಿ ಅಕ್ಲ ಒಂದು ಪಿರೋಡ್ ಲೇರ್ ಗಾಯ್ಸ್ ಕಲ್ಲಲಂಬು ಒಂಜಿ ರಾತಿ ಕೆಜ್ಜಿ ಗಾಯ್ಸ್ ದಾದ ಪಂಡ ಏರ್ ಮತ್ತ ಈ ವಿಡಿಯೋಸ್ ಒಂದು ಒಂಜಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಬೊಕ್ಕ ಅಂಚನೆ ಕಮೆಂಟ್ ಮಾಡ್ಲಿ ಬೊಕ್ಕ ಏರ್ ಫಸ್ಟ್ ಕಮೆಂಟ್ ಮನ್ಪರ್ ಗಾಯ್ಸ್ ಅಕ್ಲಿನ ಕಮೆಂಟ್ ಪಿನ್ ಮನ್ಪೆ ಮಾತೆರ್ಲ ಕಮೆಂಟ್ ಮನ್ಪುಡು ದಾತ ಕಮೆಂಟ್ ಮನ್ಪರ ಮಾತ ಕಮೆಂಟ್ ಮನ್ಪೆ ಗಾಯ್ಸ್ ತುಕ ಈ ವಿಡಿಯೋ ಎಷ್ಟು ಜನ ತುಪ್ಪ ತುಕ ಎಷ್ಟು ವ್ಯೂಸ್ ತುಕ ಅಂಚ ಮಾತ ಗಾಯ್ಸ್ ನನಂಜಿ ಟೀಮ್ ದಾಖಲ ಅವಲಿಲ್ಲೇರು ಮಂಕರು 2 ಜನ 3 ಲೇರು ಅಲ್ಪಲ್ಲೇರು ನನ್ನದ 3 ಜನ ಅಲ್ಪನಿಲ್ಲೇರು ಕಡೆ ಫಸ್ಟ್ ಟೈಮ್ ಪೋಯ್ ಅಲ್ಪನಿತ್ತೇರು ಅಲ್ಲೇ ದಾದ ನನ್ನ ದಾದ ಕಲ್ಲಲಂ ತಿಕ್ಕಣಂತ ಅಣ್ಣ ಮಕ್ಳೇ 2 ಜನ ಕೊಂಚ ರಡ್ಡು ಕಲ್ಲಲಂಲ ತಿಕ್ಕಿಚ್ಚಿ ರಡ್ಡರದ್ದು ಒಂಜಿ ಕಲ್ಲಲಂಲ ತಿಕ್ಕಿಜ್ಜಿ ಗಾಯ್ಸ್ ಅಂಚ ಮತ್ತೆ ಕತೆ ಭಯಂಕರ ಬಡ್ಸವರೊಂದು ನಿಖಿಲ್ ನಾವು ಊರ್ಲ ಒಂಜಿ ಬಡ್ಸ ಇರ್ತೇನೆ ಕಮೆಂಟ್ ಮಂತ್ಲಿ ಎಂತದೆ ಗೈಸ್ ಎಂತಲೇ ಇಂದ ದೊಡ್ಡದಕ್ಕೆ ಲೆನ್ಸ್ ಇಂಚ ಫುಲ್ಲು ಮೋಡ ಆಗ್ತದೆ ಇಂಚ ಮೋಡ ಅದು ಬಡ್ಸ ಬರ್ತದಿಲ್ಲ ಅಲ್ಲಿ ಗೈಸ್ ಬಡ್ಸ ಬರ್ತದಿಲ್ಲ ಅಲ್ಲಿ ಮೋಡ ಗಾಯ್ಸ್ ತೋಲಿ ಇತ್ತೆ ದಾದ ಪಂಡ ಅಲಾಕ್ಲ 3 ಜನ ಅಲ್ಪ ಇತ್ತನಲ್ಲ ಬತ್ತೇರು ತುಕ ಇತ್ತೆ ಒಂಜಿ ಕೋಡಿ ಈ ಪ್ಲೇಸ್ ಕಲ್ಲಲಂಬೆಜ್ಜಿ ತುಕ ಕುಡಂಜಿ ಪ್ಲೇಸ್ ಇತ್ತೆ ಫೋನಲ್ಲ ಗಾಯ್ಸ್ ಅಂತ ತುಕ ಅಕ್ಲ್ಡ ಇತ್ತೆ ಕುಡಂಜಿ ಟೀಮ್ ದಾಖಲ 3 ಜನ ಕಿತ್ತರೆಲ್ಲ ಪಾಕೆ ತುಕ ಅಕ್ಲ ಹೋದ ಉಂಟು ಅಕ್ಲ್ಡ ತುಲೆ ಒಂದು ಲೇರು ಈ ಬಲ್ಲೆಡೆ ಮತ್ತೆ ಇಡೀ ಟೆನೂರೊಂದು ಲೇರು ಗಾಯ್ಸ್ ತುಕ ಎಲ್ಲ ಹೋಪೆ ಬತ್ತೇರಿ ಯಾಕಲಿ ಬತ್ತೇರು ಬೇಲೆ ತಿರ ಹತ್ತೀರ ಅಕ್ಕ ಬನ್ನ ಲಾಂಬು ಹತ್ತಿರ್ಬೋದ ಲಾಂಬು ಕೊಂಚ ರಜೆಗೇನಿ ಕೇಂಡೇರು ಲಾಂಬ ಕರಂಡೆ ಗಾಯ್ಸ್ ತೋಲಿ ಇತ್ತೆ ದಾದ ಬಂಡ ಕಲ್ಲಲ ಮುಂಜಿ ಒಂಜಿ ರದಿಕ್ಕೆ ಜುಂಜಿ 2-3 ಜನ ತಿಕ್ಕನ್ ಗಾಯ್ಸ್ ಸಾಕ್ಲಿತ್ತೆ ಬಚ್ಚಿರ ಒಳದಿರೊಂದುಲ್ಲೇರಲೆ ತೊಲೆ ಮೋಲ್ വീഡിയോ ലൈക്ക് ಈ ಸರಿ ನಲ್ಪ್ಲಿ ದಾನೆ
ಭಯಂಕರ ಬರ್ಸವರೊಂದು ಗಾಯ್ಸ್ ಅಂಚ ಚುಚೂರು ಚುಚೂರು ವೀಡಿಯೋ ಬಂತು ಒಂದಿಲ್ಲ ಗಾಯ್ಸ್ ಪುಟ ಅಲ್ಲ ಮೇರಲ್ಲಿ ಹೋಯ್ ಸಾರಿ ಮೇರ್ಲ ನಲ್ದಿರಿ 6 ರೊಟ್ಟಿಗೆ ಈ ಸಾರಿ ನಲ್ಪಾಡಿ ಅಲ್ಲ ಪನ್ನೊಂದಿಲ್ಲ ಹಾಂ ಗಾಯ್ಸ್ ದಾದವನ್ನು ಹೋಯ್ ಸಾರಿ ಡಿಂಕ್ ಇತ್ತೆ ಈ ಸಾರಿ ಡಿಂಕು ಇಜ್ಜಿ ಹೇಗೆ ಶಾಲೆಗೆ ರಜೆ ಇದ್ದಿದ್ದು ಗಾಯ್ಸ್ ಅಂಚ ಶಾಲೆಗೆ ಹೋಗ್ತದೆ ಡಿಂಕು ಅಂಚ ಮತ್ತೆ ಮುಂತದೆ ಫುಲ್ಲು ನೀರು ಮುಂಚೆ ಫುಲ್ಲು ಬಡ್ಸ ಬರೋದು ಮಕ್ಕಳ ಬಚ್ಚಿರ ಕೊಡ್ತೀವಿ ಒಂದು ಲೇರ್ ಗಾಯ್ಸ್ ಅಂಚ ಮತ್ತೆ ಕತೆ ತೂಕ ಬುಕ್ಕ ನಾದಾದ ಮತ್ತು ವೀಡಿಯೋ ಒಂಥರ ಫುಲ್ ಮೌತ್ ಪಾಡಿದ ಅಂಚ ಮತ್ತೆ ಕತೆ ಗಾಯ್ಸ್ ada kunci lama dikun guys tuh lihat lama halatan jauh malah lamundu halatin awani kula lamundu nigile da ottujje kale awal pandi bhai soj palain kula lamundu sedetara Nda. Lambu. Lambu. Dah dana. Aku apa? Ah, nalpi. Hah? Aitu puratli. Andi aitu puratli. Ah, ratali. Ah, boy. Ah. Ada. Ya. Untel. Ah, bakadali chavan. Bakilla devale bakada chavan. De net puradli. Net kapule ni. Wah. Ini lamba. Oke le. Maka. Awir nenjine ekad pandarata. Kurudu. Ah bonya apna tawati. Ala ulla. Tahu nak?
ಇಡೀ ಗಾಯ್ಸ್ ಕಾಡು ಮತ್ತು ತಿರ್ಗ್ಯ ಒಂಜಿ ಕಲ್ಲಲಮ್ಮ ತೋಜಿ ಎಂಕಂದು ಬಿಲ್ಕುಲ್ ಒಂಜಿ ಒಂಜಿ ತೋಜಿಜಿ ಮಾತ್ರ ಅಟ್ಲೀಸ್ಟ್ ಒಂಜಿ 2-3 ದನ ಸಿಕ್ಕಿ ದಾದ ಪಂಡ ಈ ಸಾರಿ ಕಲ್ಲಲಮ್ಮ ಕಮ್ಮಿ ಗಾಯ್ಸ್ ಪೋಯ್ ಸರ್ತಿದಲ್ಲಿ ಕಲ್ಲಲಮ್ಮ ಬಿಜ್ಜಿ ಪೋಯ್ ಸರ್ತಿ ಮಾತ್ರ ಮಸ್ತ್ ದಿಕ್ಕದಿನಿ ಇಂಚ ಗಾಯ್ಸ್ ಅವ್ರ ಮುಖ ತೋಲೆ ಮುಖಲು ಪಾಪ ಭಯಂಕರ ಭಾರಿ ಬಂಗೋಡು ಪೊರ್ಮಂದು ಬರಂದಿಲ್ಲ ಮಾತ್ರ ನೀರು ಭಯಂಕರ ಫುಲ್ ಉಂಡು ತಮೆಂದಲ್ಲಿ ಎಕಡು ಅಂತ ಫುಲ್ ಇಪ್ಪು ಇತ್ತ ಬರ್ಸ ಕಮ್ಮಿ ಆಡತ್ತೆ ಗೈಸ್ ನೀರು ಒಂಚೂರು ಡೌನ್ ಆಗ್ತಾನೆ ಬಲೆ ಮತ್ತಾರ ಆಡ ಮೇರ್ ಪಾಡ್ತಿದ್ದೀರಿ ಮೇರ್ ಸ್ಟಡಿ ಇಲ್ಲ ಇರಲ್ಲ ದಮ್ಮು ಗಿಟ್ಟದ ಹತ್ತೀರಿ ಮೇಲಕ್ಕ ಹಂಗ ಕಾದು వచ్చి ಜಾರ್ರಾವು ನಡ್ತಿರ್ದಷ್ಟು ಸೇವೆ ಬೆಜ್ಜೋಡವು ಗಾಯ್ಸ್ ನೋಡ್ಪದಲ್ಲಿ ಫುಲ್ಲು ನೀರು ಮರಿಯಲ್ಲದ ಬೊಲ್ಲ ನೆಟ್ಟೆ ಗಾಯ್ಸ್ ದಾದ ಬಂಡ ಡೆಂಗಿ ಬರ್ತಾರೆ ಬತ್ತಿತ್ತ ಪೋಯಿ ಮುರಾಣಿ ಅಂಡ ವಿಡಿಯೋ ಒಂದ್ಸರ ಆಯ್ತು ದಾದ ಬಂಡ ಈ ಸಾರಿ ಉಬ್ಬೇಡ್ದ ಬ್ಲಾಗ್ ಮಲ್ಪಾರ ನಾಯ್ಸಿ ಗಾಯ್ಸ್ ಪಂಡ ಭಯಂಕರ ಬಡ್ಸ ಬರುವಂತಂದು ಅಂಚ ಅರ್ಧ ಲಾಗ್ ಮಲ್ ತೋಡ್ತಿದ್ದೆ ಬಟ್ ಬೊಕ್ಕ ಜೋರು ಭಯಂಕರ ಜೋರು ಬಡ್ಸ ಬರ್ತೀನಿ ಬೊಕ್ಕ ಅಂಚ ವಿಡಿಯೋ ಮಲ್ಪಾರ್ನೆ ಗೊತ್ತು ಅಂತ ಇಂಚ ತೋಕ ನಾನೊಂದು ಸಾರಿ ಬರ್ತೀವಿ ಸಮಯ ನೀವು ಉಬ್ಬೇಡ್ದ ಬ್ಲಾಗ್ ಮಲ್ಪಾಡ್ಗ ಸೊ ಗಾಯ್ಸ್ ಗಾಯ್ಸ್ ಇತ್ತ ಕಲ್ಲಲಮ್ಮ ಬುಡ್ದು ಗೋದಲಮ್ಮ ನಟರತ್ತ ಓಲಿ ಗಾಯ್ಸ್ ಒಂಜಿ ತಿಕ್ಕುನುಗ ಮುಂದು ಏನ ಬಂಡ ಬೌದಲಮ್ಮ ಇಂಚ ತೋಕ ಕಲ್ಲಲಮ್ಮ ಒಂಜಿ 2-3 ಮಾತ್ರ ತಿಕ್ಕಿನ ಅಲ್ಲ ಇಟ್ಟದಲ್ಲಿ ಟೋಲ್ ತೊಟ್ಟೆಡುಂಡು ಚೀರ ಔಟ್ ಪಕ್ಕ ತೊಜಪ್ಪ ಬೆನಿಕೆ ಗಾಯ್ಸ್ ಇಲ್ಲಾಗೆ ಬೋರ ಲಾಮ್ ಗರ್ಪರ ಪೋಂದಿಲ್ಲ ಲಾಮು ಪೆಜ್ಜಾಯನ್ ಒಯ್ಪಾರ ಗರ್ಪನ ಉಗ್ಗಿಡಿ ಗರ್ಪನೆಜ್ಜಿ ಸಾರಿ ಲಾಮ್ ಗರ್ಪರ ಪೋಂದಿಲ್ಲ ನಿಕ್ಲೆ ಗೊತ್ತಿದ್ದೆ ಒಂಜಿ ಲಾಂಬು ಒಂದು ಒಂದು ಬೊಂಕ ಲಾಂಬು ಉದಾಹರಣೆ ಬೊಂಕ ಲಾಂಬು ಗಂಟಡ ಪೂರ ಬಾರಿ ಉಂಡವು ಬೋದಲ ಒಂಜಿಲ ತೋಜಿ ಕಲ್ಲಲ್ಲ ಅವ್ನು ಮಿತ್ತಿಪ್ಪುಡು ಹೋಯ್ತೆ ಅವಳು ಪೊಯ್ಯಡು ಮಿತ್ತು ಹಲೋಲು ಹಲೋಲು ಹಾಲಾಗ್ತಾನೆ ಅಲ್ಲ ಬೋದಲ್ಲ ಮುಂದು ಗಾಯ್ಸ್ ಮುಂತಲೇ ಒಂಜಿ ಬೋದಲ ಸರಿ ಒಂದು ಬೋದಲ ಹಾಲಾಗ್ತಾನೆ
ತೋಲಿ ಗಾಯ್ಸ್ ಹೋದಲ್ಲ ಮತ್ತೆ ಹಾಳಾತನು ಹೊಲ್ಪಲ್ಲ ಹುಲ್ಲ ಹಾಳಾತನು ಮಾತ್ರ ಕೊಂಚ ಮತ್ತ ಅಕ್ಕಲ ಒಮ್ಮದಿ ಒತ್ತಿಕೊಂಡೆ ಹೈಟೆ ಪೋಯೇರು ಮಲ್ಲೊಂಜಿ ಪಾಡಿ ಬೌದ ಪಾಡಿ monture bodalam tule guys bodalam ale mulunji bodalam mesari kallalam ijjanne konji bodalam la isari lambe kammi bodalam la kammi man pagamata mastu ikkontun koi sari anu bodalam do video maldi kallalam da matra malden guys ga guys tule mulu bodalam bu halatan matra mastu halatan itta one choru kosiyan meri sekadon chor balton ittir bodalam mata pejondelle halatan ji sonde guys kallu bodalam tule guys വേറെ നെക്കിൽ വൈദ്യ വരും അത്ര ഹാലത്തുണ്ട് guys tada panda lambu mast lakaitundu mast halatlu kode murani mata mast baksata guys sancha idi lambu mata halatlu mata kuridan mata kate guys laul tale Depu tikne ah iripa naltandandal mani nalpulete bachini na hotelete ama hayya nana barpune gyani pakkadi laabuliji aliji guys toli dada banda halalam la bodalam hokkud batte barondula munu halalam mare tikdun konji rad moja dan tikna de gati hari mast bachidin ge da tala valli lakatun hat bachidin guys ee video ni idege end mantandula video istanda unti like man play
बक्का कमेंट म्हणतले बक्का अंचेने गाईस बाय बाय सब्सक्राइब म्हणतले गाईस बाय बाय हां बाय बाय त्याच्यावर अंचेने सब्सक्राइब म्हणतले गाईस बाय हां फनी बाय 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 टाटा बाय बाय बाय